ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ಇತ್ತೆಲ ವಿಶ್ವಡು ಹಲ್ಚಲ್ ಉಂಡು ಬೊಕ್ಕ ಈ ಹಲ್ಚಲ್ ಸಮಯದ ಅನುಸಾರ ಹೆಚ್ಚಾಯರಂಡು ನಿಕುಲು ಆತ್ಮದ ಕರ್ತವ್ಯದಾದ ಪಂಡ ಇಂಚಿನ ಸಮಯಡು ಆತ್ಮಡು ವಿಶೇಷ ಶಾಂತಿನು ಸಹನ ಶಕ್ತಿನು ಪ್ರೋತ್ಸಾಹವನ್ನು ಜಿಂಜವಡು ಲೈಟ್ ಹೌಸ್ ಆದ ಮಾತೆರೆಗಳ ಶಾಂತಿದ ಬೊಲ್ಪುನು ಕೊರಡು ಇತ್ತೆ ನಿಖಿಲ ಜವಾಬ್ದಾರಿ ಅರ್ಥಂದ ಕರ್ತವ್ಯ ಪಾಲನೆನು ನಲ್ಲ ತೀವ್ರವಾದ ಮಲ್ಪುಲೆ ಇಂದೆರ್ದ ಆತ್ಮಗೂ ಆತ್ಮಿಕ ಶಕ್ತಿ ಪ್ರಾಪ್ತಿಯಾಪನು ದುಃಖದ ಸೂಟ್ಟು ಪೊತೊಂದುಪುನ ಆತ್ಮ ಶಾಂತಿ ಪನ್ಪುನ ಶೀತಲ ನೀರಿದ ಅನುಭವ ಮಲ್ಪಾಡು. ಈ ಕರ್ತವ್ಯ ಪಾಲನೆನು ನಿಭಾವನೆ ಮಲ್ಪೆರೆ ಸಾಧ್ಯನಾ? ದೂರ ಎತ್ತದು ಮಲ್ಪೊರ ಎಜ್ಜಿ ನಿಖಿಲ ಎದುರುಗು ಬನ್ನಗ ಮಾತ್ರ ಮಲ್ಪೊರ ಮಲ್ತೊಂದಂತೂ ಉಪ್ಪರು ಅಂಡ ಇತ್ತೆ ಹಲ್ಚಲ್ ತೀವ್ರ ಇಲಕನೆ ನಿಖಲ್ನ ಸೇವೆದ ವೇಗಲ ತೀವ್ರವಾಡ ಇಡೀ ವಿಶ್ವಡು ಮೊಕುಲೆ ಕೆಲವು ಆತ್ಮ ಮಾತ್ರ ಶಾಂತಿದ ದಾನನು ಕೊರುಪುನ ಮಾಸ್ಟರ್ ಶಾಂತಿದ ಸಾಗರ ಆತ್ಮಾದುಲ್ಲಿರು ಬಂದು ಅಶಾಂತ ಆತ್ಮಗೂ ಅನುಭವ ಆಪುನಂಚಿನ ಶಕ್ತಿಶಾಲಿ ಸ್ವರೂಪನು ನಿಖಲು ರೂಪಿಸವಲು ವಾ ರೀತಿಯಾದ ನಾಲ್ ಕಡೆಗೆ ಅಂಧಕಾರ ಇತ್ತದು ಒಂಜಿ ಕಡೆ ಮಾತ್ರ ಬೊಲ್ಪಿತ್ತಂಡ ಮಾತರ್ನಲ ಗಮನ ಸ್ವತಃ ಆ ಬೊಲ್ಪುದ ಕಡೆಗೆ ಪೋಪುನು. ಅವೇ ರೀತಿಯಾದ ನಾಲ್ ಕಡೆತ ಅಶಾಂತಿದ ನಡುಟು ಮುಲ್ಪೊಡ್ದು ಮಾತ್ರ ಶಾಂತಿದ ಪ್ರಾಪ್ತಿಯರೆ ಸಾಧ್ಯ ಪನ್ಪುನ ಆಕರ್ಷಣೆ ಮಾತೆರೆಗಳ ಆಪುಂಡು. ದೂರೊಡ್ದೆ ಅಶಾಂತ ಆತ್ಮನು ಸೆಲೆಯುನಂಚಿನ ಶಾಂತ ಸ್ವರೂಪದ ಚುಂಬಕಾಲೆ ನಯನೊಡ್ದು ಶಾಂತಿದ ವರದಾನನು ಕೊರ್ಲೆ ಮೋನೆಡ್ದು ಶಾಂತಿ ಸ್ವರೂಪದ ಸ್ಮೃತಿನು ಕೊರ್ಲೆ ಸಂಕಲ್ಪದ ಮೂಲಕ ಅಶಾಂತಿದ ಸಂಕಲ್ಪನು ಮರ್ಜಿ ಮಲ್ಪುಲೆ ಶಾಂತಿದ ವೈಬ್ರೇಷನ್ ಪರಡಲೆ ಇಂದುವೇ ವಿಶೇಷ ಕಾರ್ಯಾರ್ಥ ನೆನಪುದ ವಿಶೇಷ ವಿಧಿತ ಮೂಲಕ ಸಿದ್ಧಿನ ಪ್ರಾಪ್ತಿ ಮಲ್ತೊಂಡೆ ನಿಖಲ್ನ ಸಂಘಟಿತ ಸ್ವರೂಪದ ತಪಸ್ಸುದ ಆತ್ಮಿಕ ಜ್ವಾಲೆರ್ದು ಮಾತ ಆತ್ಮನು ದುಃಖ ಅಶಾಂತಿರ್ದು ಮುಕ್ತಾದು ಮಲ್ಪುನ ಮಹಾನ್ ಕಾರ್ಯನು ಮಲ್ಪುನ ಸಮಯಪ್ಪು ಇಂದು ಆದುಂಡು ಒಂಜಿ ಕಡೆ ಕಾರಣ ಇಜ್ಜಂದೆ ರಕ್ತಪಾತ ಆಪುನ ಲಹರಿ ವೃದ್ಧಿ ಆಪುಂಡು ಸರ್ವ ಆತ್ಮಲ ಅಕ್ಲಿನ ಅಕುಲು ಆಸರೆ ಇಜ್ಜನ್ ಅಕುಲು ಪನ್ಪುನ ಅನುಭವ ಮಲ್ತೊಂದುಲ್ಲೇರು ಇಂಚಿನ ಸಮಯಡು ಮಾತ ಆಸರೆದ ಅನುಭೂತಿ ಮಲ್ಪುನ ಸಲುವಾದ ನಿಮಿತ್ತೇರು ನಿಕುಲು ಮಹಾ ತಪಸ್ವಿ ಆತ್ಮ ಆದುಲ್ಲರು ನಾಲ್ ಕಡೆ ಈ ತಪಸ್ವಿ ಸ್ವರೂಪದ ಮೂಲಕ ಆತ್ಮಗೂ ಆತ್ಮಿಕ ನೆಮ್ಮದಿದ ಅನುಭವ ಮಲ್ಪೋಡಾಪುಂಡು ಇಡೀ ವಿಶ್ವದ ಆತ್ಮ ಪ್ರಕೃತಿರ್ದು ವಾಯುಮಂಡಲರ್ದು ಮನುಷ್ಯ ಆತ್ಮರರ್ದು ತಮ್ಮ ಮನಸ್ಸುದ ದುರ್ಬಲತೆರ್ದು ಅಂಚನೆ ಶರೀರದ ಕಾರಣ ಬೇಜಾರಾದುಳ್ಳರು ಅಂಚಿನ ಆತ್ಮಗೂ ಸುಖ ನೆಮ್ಮದಿದ ಸ್ಥಿತಿದ ಒಂಜಿ ಸೆಕೆಂಡ್ದ ಅನುಭವ ಮಲ್ಪಂಡಲ ಹೃದಯಪೂರ್ವಕಾದ ಕುಡ ಕುಡ ನಿಖಿಲಿನ ಅಕುಲು ಆಶೀರ್ವಾದ ಮಲ್ತೊಂದುಪ್ಪರು ವರ್ತಮಾನ ಸಮಯ ಸಂಘಟಿತ ಸ್ವರೂಪಡ್ದು ಜ್ವಾಲಾ ಸ್ವರೂಪಡು ಸ್ಥಿತಾಪುನ ಅವಶ್ಯಕತೆ ಉಂಟು. ಅಚ್ಚ. ಓಂ ಶಾಂತಿ.